ಹಲೋ ಗೈಸ್, ಪೂರೆಗೆ ನಮಸ್ಕಾರ, ಪೂರೆಗ್ಲ ಸ್ವಾಗತ. ಅಂಚನೆ ಅಪ್ಲ ಕುಷ್ಟಿ ಪ್ಲೇ ತೆಲ್ತು ಗೈಸ್. ಅಂದ್ರೆ ನೀ ದೂರ ಟ್ರಾವೆಲಿಂಗ್ ಮಾಡೋಣ. ಮುತ್ತೊಂಜಿ 11 ಕಿಲೋಮೀಟರ್ ನಡ್ತೊಂಜಿ ವಾಟರ್ ಫಾಲ್ಸ್ ಇಕ್ಕು ಆಡೆ ಪೋಪುನ. ಐನ ಪುದರ್ ಐತ ಪಂಡ ಜಾಂಬ್ರಿ ವಾಟರ್ ಫಾಲ್ಸ್ ಅನ್ಪಿರು. ನಮ್ಮ ಆಡೆ ನಡ್ತೊಂದು ಮೆಲಾನೆ ಪೋಯಿ ಏತ್ ಗಂಟೆ ಪೊರ್ತು ಬೋಡ 2.5 ಗಂಟೆ ಪೊರ್ತು ನಡ್ಪಿರೋಡು. ಪೋಯರ 11 ಬರಿಯರ 11 ಅಂಚ ಟೋಟಲಿ 22 ಕಿಲೋಮೀಟರ್ ನಡ್ಪಿರೋಡು. ಮೆಲಾನೆ ನಡ್ತೊಂದು ಪೋಯಿ ಇತ್ತ ಬರ್ಸಾರ್ಪುನ ಚಾನ್ಸ್ ಉಂಡು. ಭಯಂಕರದ ಮುಗಲುಂಡು, ಬರ್ಸ ಬರಡೆ ಎಡ ತಂಪಾವು. ಇತ್ತ ಗುಡ್ಡೆ ಪೂರ ಪಚ್ಚೆ ಪಚ್ಚೆ ಆಯ್ತು. ನಮ್ಮ ಮೆಲಾನೆ ನಡ್ತೊಂದು ಪೋಯಿ ಟೈಮ್ ವೇಸ್ಟ್ ಅನ್ಪುನ ಹೊರ್ಚಿ ಮೆಲಾನೆ ಪೋಯಿ ನಡ್ತೊಂದು ಗೈಸ್. ನಮ್ಮದು ಇನ್ನು ದೂರ ಓಪನ್ ಪಂಡ ಜಾಂಬರಿ ವಾಟರ್ ಫಾಲ್ಸ್ ಅಲ್ಪ ಮೂಜಿ ಪ್ಲೇಸ್ ಉಂಡು. ನಮ್ಮ ಇನ್ನು ಬುಕ್ಕ ಪನ್ಪೆ. ಇತ್ತೆ ಫಸ್ಟ್ ನಮ್ಮ ಟಾರ್ಗೆಟ್ ದೂರ ಪಂಡ ಜಾಂಬ್ರಿ ವಾಟರ್ ಫಾಲ್ಸ್ಗೆ. ಅಲ್ಪ ಒಂಜಿ ಫ್ರೆಂಡ್ ಉಲ್ಲೆ, ಆಡ ಫೋನ್ ಅಂತ ಅನ್ಕ ಸಾದಿ ಗೊತ್ತಾಯ್ಜಂಡ. ಗೂಗಲ್ ಮ್ಯಾಪ್ ಓಣ ನೆಂಪಿಯರ ನೆಟ್ ಚೂರು ಕಡಿಮೆ ಆತಂಡು. ಅಂಚ ಮೆಲಾನೆ ನರ್ತೊಂದು ಪೋಯಿ ಪೂರ ಶೇರ್ ಪನ್ಪಲೆ. ಭಯಂಕರದ ಮುಗ್ಗಲುಂಡು ತೂಲೆ ಎಂಚುಂಡು. ಕೋಡೆ ಬರ್ಸ ಇಜ್ಜಾಂಡು, ಕೋಡೆ ಬೊಲ್ಪು ಕೊರ ಚೂರು ಬತ್ತದು, ಬೊಕ ಬರ್ಸ ಬುಡ್ತುಂಡು. ಆಡ ಇನಿ ಬರ್ಸ ಚಾನ್ಸ್ ಉಂಟು. ಭಯಂಕರ ಮುಗಲ್ಲುಂಡು, ಕತ್ತಲಾತುಂಡು ಭಯಂಕರ. ಇತ್ತ ಚೂರು ಪನಿತ್ತಿನಾತೆ. ನಮ್ಮೆಲ್ಲ ನಡ್ತು ಬರ್ಸ ಹೆತ್ತಿನ ಹೆಡ್ಡೆ ಬರ್ಸ ಬಂದಾಗ ವಾಟರ್ ಫಾಲ್ಸ್ ತೀರ ಗೊಸಿ ಅಪ್ಪಣೆ. ನಾನು ಏತ್ ಕಿಲೋಮೀಟರ್ ಉಂಡು ಪಂಡ 7.5 ಕಿಲೋಮೀಟರ್ ನಡಪಿರು ನಮ್ಮ ಜಾಂಬ್ರಿ ವಾಟರ್ ಫಾಲ್ಸ್ಗೆ. ಅಂದರೆ ಎಂದು ಆಯ್ತ ಪಂಡ ಎಂಕ್ಲನ ಕೇರಳದ ಆರ್ ಟಿ ಆಫೀಸ್ ಉಂಟು. ಆರ್ ಟಿ ಆಫೀಸ್ ಇತ್ತೆ ಬರ್ಸ ಬತ್ತುಂಡು, ಪಿರಿ ಬರ್ಸ ಬತ್ತುಂಡು. ಪಿಂಕ್ ಕೊಡೆ ಅಂತೆ. ಎಡೆ ಕೊಸಿ ಆಪುಂಡು ನರ್ತೊಂದು ಬೇರ. ಫಸ್ಟ್ ಟೈಮ್ ಮುಳ್ಳಿ ನರ್ತೊಂದು ಪೋಪುನ. ನಮ್ಮೆಲ್ಲ ನರ್ತೊಂದು ಪೋಯಿ ಇಂಚ ಲೇಟ್ ಆಪುಂಡು ನೋಡ್ಚಿ. 1.75ನೇ ಎತ್ತು ನಮ್ಮ ಆ ಪ್ಲೇಸಿಗೆ. ಒಂದು ಆ ರೂಟ್ ಪಂಡ ಸ್ವರ್ಗ ಪಾನಾಜೆ ಪುತ್ತೂರು ರೂಟು. ರೂಟ್ ಎಲ್ಲೇ ಮುಳು ಪ್ರೈವೇಟ್ ಬಸ್ ಮಾತ್ರ ಪೋಪುಣೆ. ಡೈರೆಕ್ಟ್ ಪೋಂಡ ಪುತ್ತೂರುಗು ಪೋಪುಂಡು ಈ ರೂಟು. ಒಂಜಿ ಎಂಕ್ಲೆ ಪೆರ್ಲಾಡ್ದು ಸುರು ಆಪುಂಡು ಈ ರೂಟು. ಸಪೂರದ ರೂಟು ಪೋಯರ ಖುಷಿ ಆಪುಂಡು. ಆ ಪಡೆ ಈ ಪಡೆ ಕಾಡು. ಆಂಡ ಅಂದು ಕಾಡು ಅತ್ತೆ ಕಾಡು ತಿಕ್ಕುಂಡು. ದಾನೆಂಡ ನಮ್ಮ ಜಾಂಬರಿ ವಾಟರ್ ಫಾಲ್ಸ್ ಪೋನಾಗ ಕಾಡು ತಿಕ್ಕುಂಡು, ವಾಣಿನಗರ ಫಾರೆಸ್ಟ್ ತಿಕ್ಕುಂಡು. ನಮಿತ ಓಲುಳು ಪಂಡ ವಾಣಿನಗರದ ಕಾಡದ ನಡುಟ್ಟುಲ್ಲ ಮುಳು ಮರ ತುಲೆಗೆ ಏ ಸೋಕುಂಡು ತುಲೆ. ಕಾಡದುಲ್ಲ ಆಯ್ಡು ಮರ, ಮರತ್ತ ಡಿಸೈನ್ ತುಲೆಗೆ. ಮರ ಸೂಪರ್ ಉಂಟು ತೀರ ಮರದುಲ್ಲ ಗೈಸ್. ನಮ್ಮತ್ತ ವಾಟರ್ ಫಾಲ್ಸ್ ತಿಕ್ಕಿಜಿ, ನೀರು ಇಜ್ಜನ್ ತೋಜುಂಡು. ರಡ್ಡಿನ ಬರ್ಸ ಬತ್ತಿದತ್ತ. ಈ ಕಾಡದ ನಡುಟ್ಟುಂಟು ಅರ್ಧ ಉಂಟ ಪೋದು ವರ್ಕ. ಒಂದು ಕಾಡು ವಾಣಿನಗರ. ಒಂಜಿ ಹೈಕಿಂಗ್ ಅಂತಾರ. ಕಾಡಿಡೆ ನರ್ತೊಂದು ಮೂಡೊಂಜಿ ಕುಟ್ಟೇನ ವಾಟರ್ ಫಾಲ್ಸ್ ಎಲ್ಲೇ ಜಲಪಾತ ತುಲೆ ಏನು ಸೋಕುಂಟು. ನೀರು ಕಡಿಮೆ ಉಂಟು. ದಾನೆ ಪಂಡ ಬರ್ಸ ರಡ್ಡಿನ ಬುಡ್ತುಂಡ ತಂಚ ಸೋಕುಂಡದ. ಮೂಳು ನರ್ತೊಂದು ಪರ್ಪೊಂಜಿ ಕುಟ್ಟೇನ ಜಲಪಾತ ಇಕ್ಕಂಡು ಎಲ್ಲೇ ವಾಟರ್ ಫಾಲ್ಸ್. ನೀರು ಕಡಿಮೆ ಆತುಂಡು. ಅಡ್ಡಿನ ಬರ್ಸ ಎಕಡೆ ಬಂಡ ಅಡ್ಡಿನ ಬರ್ಸ ಕಡಿಮೆ ಆತು, ನೀರು ಫುಲ್ಲು ಕಡಿಮೆ ಆತುಂಡು. ಮುಳು ಕುಂಟು ಅಂತ ತೆಕ್ಕು ಬೇರು. ಮುಳು ರಡ್ಡು ಮೂಜಿ ಅಂತ ಇಲ್ಲುಂಡು. ಇಡೀ ಸಾಧಾರಣ ವಾಣಿನಗರ ಫಾರೆಸ್ಟ್ ಮುಗಿಂಡು. ಮುಲ್ಪ ಫಾರೆಸ್ಟ್ ಆಫೀಸ್ ಮೂಲುಳ್ಳಾಯನೆ ಮಿತ್ತುಳ್ಳಾಯನ. ಆ ಮೂಲೆ ನಡ್ತೊಂದು ಪೋಣ ಜಾಂಬ್ರಿ ವ್ಯೂ ಪಾಯಿಂಟ್ ಉಂಡು. ಮೆಲಾನೆ ನಡ್ತೊಂದು ಪೋಯಿ ಇಂದು ದೂರ ಓಪನ ರೂಟ್ ಪಂಡ ವಾಣಿನಗರ ಸ್ಕೂಲ್ ಓಪನ ರೂಟು. ಅಂಚನೆ ಮೂಲೆ ನಡ್ತೊಂದು ಪೋಯಿ ಮುಳು ಕೇರಳ ಅರಣ್ಯ ಇಲಾಖೆ ಬಣ್ಣ ನಡ್ತೊಂದು ಬಣ್ಣಾಗ ದಾಳ ಎನಿಮಲ್ ಬಂದು ತಿಕ್ಕಿಜಿ. ಒಂಜಿ ಮಂಗೆ ಇಕ್ಕಂಡು. ಈ ಫಾರೆಸ್ಟ್ ನಮ್ಗೆ ಒಂಜಿ ನಾಯಿ ಇಕ್ಕಂಡು. ಆ ಇಲ್ಲದ ನಾಯಿ ಯೋಚುಂಡು. ವಾಣಿನಗರದ ಫಾರೆಸ್ಟ್ ಆಫೀಸ್ ಅಂತ ಕರಿ ನೆಡುದುಕ ಎಲ್ಲೆಲ್ಲ ವಾಟರ್ ಫಾಲ್ಸ್ ಅಂತ ಮುಗಿ ನೆಡುದುಕ ಒಂಜಿ ಮಲ್ಲ ವಾಟರ್ ಫಾಲ್ಸ್ ತಿಕ್ಕಂಡು. ಈ ವಾಟರ್ ಫಾಲ್ಸ್ ಪುದರೈತಂಡ ಬೆಲ್ಲಚ್ಚಾಲ್ ವಾಟರ್ ಫಾಲ್ಸ್ ಕಿನ್ನಿಂಗಾರು ಪನ್ಪೇರು. ಗೂಗಲ್ ಮ್ಯಾಪ್ ಲಿಂಕ್ ತಿರುತು ಬರ್ಪೆ. ಅಂಚನೆ ಮೂಲೊಂಜಿ ಹೊಸರದ ನೀರುಂಡು. ಐನ್ ನಿಕ್ಲೆ ತೂಪವೆ, ನಿಕ್ಲೆ ಸರಿಯಾದ ತೂಪವೆ. ಇಡು ಬಲೆ ಮಸ್ಟ್ ವಾಚ್ ಎಡ್ಡೆ ವ್ಯೂ ಪಾಯಿಂಟ್ ಏನೋರ ತುಯ್ಯೆ. ಐಡ್ದುಕ ವೀಡಿಯೋ ದಾಂಡು ಎಂಚುಂಡು ತುಲೆ. ಹೊಸರು ಬರ್ಪುನಲ್ಲ ನೀರ್ದ ಸೂಪರ್ ಉಂಟು. ಪರಿಯರೆಲ್ಲ ಎಡ್ಡೆ ಫಿಲ್ಟರ್ ಮಾತ್ರ ನೀರು ತಂಚನೆ ಉಂಟು. ನಮ್ಗೆ ನಾನು ಮೈನ್ ವಾಟರ್ ಫಾಲ್ಸ್ ಓಡ್ಚಾ ಬಳಿ ನಿಕ್ಲೆ ತೂಪವೆ. ಬೆಲ್ಲಚ್ಚಲ್ ವಾಟರ್ ಫಾಲ್ಸ್ ಕಿನ್ನಿಂಗಾರ್ ನಾನು ಗೂಗಲ್ ಮ್ಯಾಪ್ ತಿರುತು ಕೊರ್ಪೆ. ಎಡ್ಡೆ ಫೋಟೋ ಶೂಟ್ ಅಂತ ಪನ್ನ ಶೂಟು. ಯಾನ್ ಫಸ್ಟ್ ಟೈಮ್ ಈ ಪ್ಲೇಸಿಗೆ ಬರ್ಪಣೆ. ಎಡ್ಡೆ ಪ್ಲೇಸ್ ನರ್ತಿನೆಗೆ ಅಸಲಾವು. ಯಾನ್ ಇಂಚನೆ ಗೂಗಲ್ ಮ್ಯಾಪ್ ತೂನಾಗ ಈ ಪ್ಲೇಸ್ ತೋಜಿಂಡು ಅಂಚ ಬತ್ತನೆ. ಟಾನ್ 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 ತೂಲೆ ತೂಲೆ ಎಂಚ ಉಂಡು ತೂಲೆ ಎಂಚುಂಡು. ಬೆಲ್ಲಚ್ಚಲ್ ವಾಟರ್ ಫಾಲ್ಸ್ ಕಿನ್ನಿಂಗಾರ್ ಸೂಪರ್ ಇಜ. ಅಳ್ತ್ ಅಳ್ತ್ ನೀರು ಪೂರ್ಣ ಇಂಚ ಪೂರ ಇಂಚ ಪೂರ ಸೂಪರ್ ಉಂಟು. ಅಂಚನೆ ಮೈನ್ you point ಉಂದು ತುಲೆ ಮೂಲೆ ಬತ್ತು ನೀರು ಊರ್ನೆ ಮೈನ್ you point ಉಂದು. ನಮ್ಮ ಆ ಊಳೆ ಅದು ಬರ್ಕ ಎಂಚ ಉಂಡು ತುಲೆ, ಸೂಪರ್ ದುಜ. ಇಡೆ ಪುದರ್ ಐತ ಪಂಡ ಬೆಲ್ಲಚ್ಚಲ್ ವಾಟರ್ ಫಾಲ್ ಕಿನ್ನಿಂಗಾರ್. ಮೂಲೊಂಜಿ ಸಾದಿ ಉಂಡು, ಅವಳೆ ಜಪ್ಪುಗ. ನಮ್ಮ ಮೂಲೊಂಜಿ ಸಾದಿ ಉಂಡು, ಆಡ ಬೇರೆ ತಿರ್ತು ಬೇರೆ ಒಂಜಿ ಸಾದಿ ಉಂಡು, ಅವಳೆ ಜಪ್ಪುಗ. ಎಡ ಸೂಪರ್ ಉಂಡು ತುಯರ, ಎಡ್ಡೆ ಉಂಡು. ಎಮ್ಮೆ ಬೂರ್ನ ಕೂಲಿಲಪ್ಪಂದು ಕಾರ್ ಕಾಯಿಲಪ್ಪಂದು ಎಮ್ಮೆ ಅಂಚ ಉಂಡು ಪ್ಲೇಸ್. ಜೋಡು ಮೂಲುಪ್ಪಡು ದಂಡ ಜಾರುಂಡು ಭಯಂಕರ. ಯಾಬಾ, ಎಂಚ ಉಂಡು ತುಲೆ, ಸೂಪರ್ ಅದುಂಡು. ಬೆಲ್ಲಚ್ಚಲ್ ವಾಟರ್ ಫಾಲ್ ಕಿನ್ನಿಂಗಾರ್, ಸೂಪರ್ ಉಂಡು. ಯಾಬ, ಎಂಚ ಉಂಡು ತುಲೆ, ಸೂಪರ್ you point ಇಲ್ಲ. ಎಡ್ಡೆ ವಾಟರ್ ಫಾಲ್ಸ್, ಮಲ್ಲ ವಾಟರ್ ಫಾಲ್ಸ್. ನಮ್ಮ ಅಲ್ಪ ಉಂತಿತ್ತ ಅಲ್ಲಿ ಸೀದಾ ಬರ್ತೇನೆ. ಎಂಚ ನೀರು ಬುರುಂಡುಲು. ಅಂಚನೆ ವಾಣಿನಗರ ಕಾಡಿನ ನರ್ತುಂದು ರಡ್ಡು ವಾಟರ್ ಫಾಲ್ಸ್ ಸಿಕ್ಕುಂಡು, ಕುಟ್ಟಿ ಕುಟ್ಟಿ ವಾಟರ್ ಫಾಲ್ಸ್. ನಮ್ಮ ದಾಯಿನಿ ಟ್ರಾವೆಲಿಂಗ್ ಮಂತ್ರ ಮಂಟ ಜಾಂಬರಿ ವಾಟರ್ ಫಾಲ್ಸ್ ತೀರ ಹೋಗ್ತಾನೆ. ಐಟ್ ಆತ್ಮಲ ನೀರು ಇಜ್ಜಂಡ, ಅಡಿನ ಬರ್ಸ ಇಜ್ಜಂಡ. ಐಡುಕ ಗೂಗಲ್ ಮ್ಯಾಪ್ ತುನಾಗ ಒಂಜಿ ವಾಟರ್ ಫಾಲ್ಸ್ ಪುದರ್ ತೋಜಿಂಡು ಗಿಟ್ಟನೆ, ಬೆಲ್ಲಚ್ಚಲ್ ವಾಟರ್ ಫಾಲ್ಸ್ ಕಿನ್ನಿಂಗಾರ್ ಪಂಡದು. ಏನ ಇಟ್ಟು ಸೀದ ನರ್ತೊಂದು ಬತ್ತೆ. ತೂನಾಗ ಎಂಚುಂಡು, ಸೂಪರ್ ಆದುಂಡು. ರಡ್ಡು ಸತಿ ಮೂ ಸತಿ ಬತ್ತು ತೋಲಿ, ಬೇಕ ಬತ್ತು ತೋಲಿಕ. ನೀರು ಕಡಿಮೆ ವಾಟರ್ ಫಾಲ್ಸ್ ಬಂದು ಸೂಪರ್ ಏನ ವಾಟರ್ ಫಾಲ್ಸ್. ಹೊರ ಬತ್ತು ಟ್ರೈ ಮನ್ಪುಲೆ, ಸೂಪರ್ ಬೆಲ್ಲಚ್ಚಲ್ ವಾಟರ್ ಫಾಲ್ಸ್ ಕಿನ್ನಿಂಗಾರ್ ಪಂಡದು. ಅಂಚನೆ ನಮ್ಮ ಜಾಂಬ್ರಿ you point the video next video ಬರ್ಕೊಂಡು, ನೆಕ್ಸ್ಟ್ ವೀಡಿಯೋ ಬರ್ಕೊಂಡು ಮಲ್ಲ ಟ್ರಕ್ಕಿಂಗ್. ಅಂಚನೆ ವೀಡಿಯೋ ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ, ಕಮೆಂಟ್ ಮನ್ಪುಲೆ, ಸಬ್ಸ್ಕ್ರೈಬ್ ಗಿಟ್ಟತನ ಬೆಲ್ ಐಕನ್ ಕ್ಲಿಕ್ ಮನ್ಪುಲೆ. ಆಡುಂಟ ಪೂರ ಇಂಥ ವೀಡಿಯೋ ಗುಡ್ ಬೈ ಅನ್ನೋದು ಎಲ್ಲ ತುಕ. Guys, bye bye.